ಮಾತೆರ್ಗಲ ಸೊಲ್ಮೆಲು. ಸಪ್ತಸಾಗರ ಪರ್ಯಂತಂ ತೀರ್ಥಸ್ನಾನ ಫಲಂ ತೂಯತ್ ಗುರುಪಾದ ಪಯೋ ವಿಂದೋಹ ಸಹಸ್ರಂ ಸೇನ ತತ್ಫಲಂ ಪನ್ಪಿನೊಂಜಿ ಪಾತೆರ ಸಂಸ್ಕೃತೊಡು ಬರ್ಪುಂಡು. ಐತ ಅರ್ಥ ಐತೆ, ಏಳು ಕಡಲುಡು ನಮ್ಮ ಮೀಪಿನೆಡ್ದಲ ಎಚ್ಚ ಪುಣ್ಯ ವೈಟ ತಿಕ್ಕೊಡೊಂದು ಪಂಡ ಗೇನದ ಬರವು ಕಲ್ಪಾಯನಂಚಿತ್ತಿನ ಗುರುನ ಪಾದನು ದೆಕ್ಕಿನಂಚಿತ್ತಿನ ನೀರುಡು ಒಂಜಿ ಅರ್ಥ. ಅಂಚಿತ್ತಿನ ಪವಿತ್ರವೈನ ಸ್ಥಾನಮಾನನು ನಮ್ಮ ದೇಶ, ನಮ್ಮ ನೆಲ, ನಮ್ಮ ಸಂಸ್ಕೃತಿ ಗುರುಕುಲ್ನ ಕಲೆ ಕೊಡ್ತುಂಡು. ಅಂಚಂದು ಗುರುನ ಬಗ್ಗೆ ಟೀತು ದಾಗೆ ಅನ್ ಪಾತೆರ ಕತೆ ಮಲ್ತೊಂದುಲ್ಲ ಅಂದ್ ನಿಕುಲು ಅಂದಾಜು ಮಲ್ಪರ್ಯಾವು. ಬದಲು ಇನಿ ಎನ್ನ ಒತ್ತ ಕುಲ್ದೇರು ಒಂಜಿ ಗುರು, ಎಂಕ್ಲ ವಿದ್ಯೆ ಕಲ್ಪಾದಿನ ಗುರು ಜಿ ಎಮ್ ಆರ್ ಪನ್ಪಿನೊಂಜಿ ಪುದರ್ಡ್ ಬಾರಿ ಮಾನಾದಿಗೆಂದು ದೆತೊಂದಿನಾರು. ಹುಷಾರ್ನ ಪುದರ್ ಪಂಡ ಹೆಚ್ಚಿನ ಕಲೆ ಗೊತ್ತಾವಂದು. ಗಾಣದ ಮೂಲೆ ಮಡಬಡಿಂತಾಯ ರಾಮಕೃಷ್ಣ ಪನ್ಪಿನ ಪುದರ್ ಆಂಡಾರು ಸುರತ್ಕಲ್ದ ಗೋವಿಂದದಾಸ ಕಾಲೇಜಿಡ್ ಜಿ ಎಮ್ ಆರ್ ಪಂದೆ ಮಾತೆರ್ಗ್ಲ ಪೊಲ ಬಿತ್ತಿನಾರು. ಇನಿ ಕನಗ ಸಾವಿರ ಸಾವಿರ ಜನಕ್ಕೆ ಗೇನದ ಬರವನ್ನು ಕಲ್ಪಾದು ಬದುಕದ ಸಾರ್ಥಕತೆಯನ್ನು ತೂದು ವಿಶ್ರಾಂತ ಜೀವನ ಮಲ್ತೊಂದುಲೇರು. 81ನೇ ಪ್ರಾಯಡುಲೇರು ಬಂದುಲೆ. 25 ವರ್ಷದ ದುಂಬು ಎಂಕ್ ಕಲ್ಪನಗಾರ ಎಂಚೆತ್ತರ ಇನಿಕ್ಲ ಅಂಚೆನೆ ತೋಜೊಂದುಲೇರು. ಅಂಚಿತ್ತಿನ ಎನ್ನ ಗುರುಕ್ಲು ಜಿ ಎಮ್ ಆರ್ ಮೆರೆನ್ ನಮ್ಮ ಟಿ ವಿದ ನೂದು ಕೈತಲ್ದ ಜವಣೇರು ಪನ್ಪಿನ ಈ ಲೇಸದ ಭಿನ್ನದಿಗದ ಪೀಠೋಗರೇನು ಬಾರಿ ಭಕ್ತಿಡು ಗೌರವಡು ಎದುಕೊನೊಂದು. 81 ಪ್ರಾಯಾಣ ಪನ್ಪೇರು. ಎಂಕಂತೂ ಯಾನ್ ಕಲ್ತೊಂದು ಪುನ ಪೊರ್ತುಡು 25 ವರ್ಷ ದುಂಬು ಎಂಚ ತೋಜೊಂತಾರ ಅಂಚೆನೆ ತೋಜೊಂದುಲ್ಲಾರು. ನೆತ್ತ ಒಂಜಿ ಗುಟ್ಟು ಪನೊಲಿ ಸರ್ ಸುರುಕ ಒಂದು ಎಂಚ ಸಾಧ್ಯ ಅಂಡ್ ರಡ್ಡ್ ಇತ್ತುಂಡ ಮನುಷ್ಯ ಏಜ್ ಗೊತ್ತೇ ಒಂದು ಏಜ್ ಪೋವೊಂದುಪ್ಪುಂಡು. ಅಂಡ ಈ ದೇಹ ಈ ಮನಸ್ಸು ರಡ್ಡೆಕ್ಲ ಒಂಜಿ ಚಿರಯವ್ವನ ಅವು. ಮೇನ್ ಎಂಚಿನ ಪಂಡ ನಂಗೆ ಒಂಜಿ ಆತ್ಮ ಸಂತೋಷ ಬೋಡು. ಬೊಕ್ಕ ಎಂಚಿನ ಪಂಡಾಗ ನಂಗೆ ಇನ್ನ ಬುಕ್ಕರಿನ ಬಗ್ಗೆ ಅತೃಪ್ತಿ ಅಸಹನೆ ಪೆರವಲ್ಲಿ ಮೇನ್ ಅವು. ಅದು ಕಾಲೇಜ್ ನಾನು ಬಾರಿ ಜೋದ್ರ ಲೆಕ್ಚರ್ ಅಂತ ಬದಾರಿತೀನಿ ಗೊತ್ತು ನಿಂಗೆ. ಇಚ್ಚಪ್ಪ ಜೋರುಂದದ್ದು. ಅಂಡ ಕಾಂಟ್ ಹೆಲ್ಪ್ it ಅವು ಅಪ್ಪ ಜೋರು ಬೋಡು. ಆ ಜೋಕ್ಲಿನ ಒಂಜಿ ಸರಿದಾರಿ ಕೊನಪ್ಪಡ ಕೊನ ಕೊನವರಿಂದಾಂಡ ನಮ್ಮ ಒಂತ ಜೋರೇ ಬೋಡು. ಜೋರಿತನ ಮಾತಾಕ್ಲೆ ಅರ್ಥ ಆವು ಅರ್ಥ ಆವಂದ ದಯಪಂಡ ಜೋಕ್ಲಿಗೆ ಅಪ್ಪಗ ತಿಳುವಳಿಕೆ ಇಜ್ಜಂದ್ರೆ ಟೈಮ್ ಅವು ಅಕ್ಲಪ್ಪ ತಿಳುವಳಿಕೆ ಒಪ್ಪುಜಿ ಏನೇ ಗೊತ್ತುಂಡು ಯಾನ್ ಪನೊಡುಂದಿ. ಖಂಡಿತ ಖಂಡಿತ ಅಂದ್ ಅವಂತರ ಪಜ್ಜಿ ಗೋಡೆದ ಲೆಕ್ಕ ಅಂದ್ ಕಲ್ಲು ದಕ್ಕಂಡ ಅಂಟದ ಕುಲ್ಲೋಡು ಅಂಟ ಕುಲ್ಲೋಡು. ಅಂಚಿನ ಒಂಜಿ ಕಾಲ ಇತ್ತುಂಡು. ಇತ್ತೆ ಬತ್ ಪೋತುಂಡು ಈತೆ ಬದಲಾತುಂಡು ಮಸ್ತ್. ಆ ಕಾಲೋಡು ಎನ್ನ ವಿದ್ಯಾರ್ಥಿಗಳು ಎಂಚೆತ್ತರು ಪಂಡಗ ಪ್ರೀತಿ ವಿಶ್ವಾಸ ದೇವತ ಕಾಲ ಇತ್ತೆರ್. ಸರ್ ಎನ್ನ ಕುಡೊಂಜಿ ಪ್ರಶ್ನೆ, ಬಾರಿ ಒಂಜಿ ಪವಿತ್ರವಾಯಿನ ಒಂಜಿ ಕ್ಷೇತ್ರ ಪಂಡ ಅವು ಗುರು ಗುರುನ ಕ್ಷೇತ್ರ ಅಂದೆ. ದಾಯಗಿರ್ ಗುರು ಆವಡುಂದೆ ಸುರುಟೆ ತೀರ್ಮಾನ ಮಲ್ತಿತ್ತರ ಅವಲ ಇಂಗ್ಲಿಷ್ ಬಾರಿ ಶೋಕದ ಇಂಗ್ಲಿಷ್ ಅಂತ ಮಾತೆಲ್ಲ ಬನ್ನಂತಾರ ಅವು ಎನ್ನ ಪಪ್ಪ ಅರೆ ವಸ್ತು ಎಂಜಿನ ಪಂಡ ಈ ಮಾಸ್ತಾವರಣಿ ದಾಯೆಗೆಂಡೆ ಯಾನ್ಲ ಮಾಸ್ಟಾದಿತ್ತೆ ನಮ್ಮೆರ್ಲ ಮಾಸ್ಟಾದಿತ್ತೇರು. ಆ ಪರಂಪರೆ ಒಂಜಿ ಬರೋಡು ಒಂದು ಎನ್ನ ಪಳ್ಳ ಇತ್ತೀರು ಆರು professor M A P H P H ಮಲ್ತನಾರು ಅన్నీ ಉಳ್ಳಾರ್ತ ಯಾವತ್ತ ಅವಡು ಆ ಎಲ್ಲ ಒಂಜಿ ಪ್ರೊಫೆಸರ್ ಈಲ ಒಂಜಿ ಪ್ರೊಫೆಸರ್ ಆವಡು ಅದು ಮುಗಿ ಅವು ಎಂಕಲ ಒಂಜಿ ಎಜುಕೇಷನ್ ಒಂಜಿ ತಳಹದಿ ಹೇಳೋದಕ್ಕ ಮಿತ್ತು ಮಿತ್ತು ಬತ್ತೆ ಎಂಚಿರೋದು ಎಂಕೆ ಗೊತ್ತುಜ್ಜಿ ಎಂಚೆ ಬತ್ತೆ ಓಡಿ ಬತ್ತೆ ಏರನ್ನು ಮತ್ತು ಸಹಕಾರ ಸಿಕ್ಕುದು ಎಂಕೆ ಗೊತ್ತುಜ್ಜಿ. ಆ ಒಂಜಿ ಕ್ಷೇತ್ರೋಡು ಮಲ್ದಿನಂಚಿತ್ತಿನ ಖಂಡಿತವಾದ್ಲ ಒಂಜಿ ಕಡೆಟ್ ಸೇವೆ ಒಂಜಿ ಕಡೆಟ್ ಮಲ್ಲ ಒಂಜಿ ತ್ಯಾಗ ಆ ಒಂಜಿ ಕಲ್ಪಾದಿನಂಚಿತ್ತಿನ ಪೊರ್ತುದ ಈರ್ನ ಸೇವೆ ಅಂತ ನೆನೆವರಿಕೆ ಮಲ್ತನಾಗ ಎಂಚ ಅವನು ಖುಷಿ ಕೊರ್ಪುಂಡೆ. ಹೆಂಗೆ ಖುಷಿ ಕೊಡ್ತುಂಡು ನನ್ನ ಕ್ಯಾರಿಯರ್ ಹೆಂಗೆ ಬೊಣ್ಣಾತು ಖುಷಿ ಕೊಡ್ತುಂಡು. ಅಲ್ಲಿ ಮುಲ್ಪ ಬಿಡ್ದೇನು ಸುಂಕದ ಗಟ್ಟೆ ಪೋಯಿ ಅವಳೊಂದು ಆಜು ವರ್ಷ ಪ್ರಿನ್ಸಿಪಾಲ್ ಅದೈತೆ ಅವು ಬುಕ್ಕಲ ಹೆಂಗೆ ಒಂಜಿ ರೀತಿ ನಿರಂಜನ ಸ್ವಾಮಿಗಳು ಖಂಡಿತ ಅವ್ರು ಭಾರಿ ಪ್ರೀತಿ ಮಲ್ತೇರು ಅಂಜಿನ ಪ್ರೀತಿ ಓಲ್ ತಿಕ್ಕದು ಒಂಜಿ ಶಿಸ್ತುಗ್ ಬಾರಿ ಮಾನ್ಯತೆ ಕೊರಂತಾರೆ ಪ್ರಾಧಾನ್ಯತೆ ಕೊರಂತಾರೆ ಖಂಡಿತ ಅಂದ್ರೆ ಬೊಕ ಸರ್ತ ಜೀವಲ ಸರ್ತ ಒಯ್ಟಲ ಏಪಲ ಬಗ್ಗದಿನಂತೆ ಏರೆಗ್ಲ ಬಗ್ದಿ ಒಯ್ಟ್ಲ ಬಗ್ದಿ ಇಂಚ ನಡಪುರಗಲ ಅಂಚನೆ ಏನು ಎನ್ನ ಪ್ರಿನ್ಸಿಪಾಲ್ಗೆ ಬಗ್ಗದಿಜಿ ಎನ್ನ ಜವಾಬ್ದಾರಿ ಎಂಚಿನ ಗೊತ್ತಿಜ್ಜವು. ಜಿ ಕೆ ಆರ್ ಇರ್ತಾರೆ ಎಂಕ್ ಪ್ರಿನ್ಸಿಪಾಲ್ ಆಯ್ತಾರೆ ಪಿ ಕೆ ಮೊಯ್ಲರ್ ಇರ್ತಾರೆ ಅರ್ಲ ಎಂಕ್ಲು ಪ್ರಿನ್ಸಿಪಾಲ್ ಆಯ್ತಾರೆ ಅಂಡ್ ಯಾನು ಏರೆಗ್ಲ ಬಗ್ಗದಿಜಿ ಕರೆ ಯಾರು ಬಾರೋ ಇಂಚ ಲೆಪ್ಪನ ಜಾತಿ ಮೊಯ್ಲೇನ ಬೇರೆ ಗೊತ್ತುಂಡತ್ತ. ಖಂಡಿತ ಖಂಡಿತ. ಒಯ್ಟೆಲ್ಲ ಪುರ್ಸೊತ್ತು ತಿಕ್ಕಂಡಲ್ಲ ಹಾಳು ಮಲ್ಪನಾರತ್ತೀರ ಪೊರ್ತುನು ಯಾನ್ ಯಾಂತು ಲೆಕ್ಕೊಡು ಐಟ ಗೋವಿಂದ ಕಾಲೇಜ್ ಉಪ್ಪುನಲ್ಲ ಅಂಚೆನೆ ಪುಸ್ತಕದ ಅಂಚೆ ಅಂಗಡಿ ಇತ್ತು ಐಟ ಕುಲು ಅಂತಾರೆ ಇಲ್ಲದ ಕೆಲಸ ಮಲ್ತಂತಾರೆ ಅವಿನ ಪೂರ ನೆನಪು ಮಲ್ಪನಾಗ ದಾದಾ ಪಂಡ್ರೆ ಬೇಕು. ಪೆತ್ತ ಇತ್ತು 4 5 ಪೆತ್ತ ಇತ್ತು ಎಂಕ್ಲ ಅಲ್ವಾ? 3 ಪೆತ್ತ ಚಾಕರಿ ಕಿದತೆ ಕೆಲಸ ಮಂತ ಹೋಯ್ತೆ ಬುರಿ ಒಂದಿತ್ತೆ ಕಾಲು ಈರೆ ಬುರಿ ಒಂದಿತ್ತಾರಪ್ಪ ಒಂದು ಅಲ್ಲ ಎಲ್ಲ ರೆಡಿ ರೆಡಿ ಅಲ್ಲ ಎಂಕ್ಲು ಅವು ಮಂತ ಆಯ್ತಾ ಬೊಕ್ಕ ಕಿದತ್ತ ಕೆಲಸ ಈರೆ ಗೊತ್ತುಂಡು ಹಳ್ಳಿದಾರು. ಖಂಡಿತ. ಪೂರ ಕೆಲಸ ಅಲ್ಲ ಮಾಡ್ತೇವೆ ಅಂದ ಪೆತ್ತ ದಿಕ್ಕು ನಡೆದು ಕಿದೆ ಅಡಿಪುರ ಅಡಿ ಮಟ್ಟ ಪೂರ ಮಂತ ಹೋಯ್ತೆ ಎಂಕ್ಲು. ಈರ್ನ ದಿನಚರಿ ಎಂಚ ಶುರು ಒಂದು ದಿನ ಎಂಚ ಶುರು ಒಂದು ಏತ್ ಗಂಟೆ ಎಲ್ಲ ಕೊಂದಿತ್ತಾರೆ ದಾದಾಪುರ ಮಲ್ತು ಅಂತಾರೆ? ಆಯ್ತು ಸೋಮಾರಿಯಾನು ಆತಿ ಐನರಕ್ಲ ಕೊಂತಾರೆ ಬೊಕ ಸೋಮಾರಿ ಎಂಚ ಪುಂಚನ ಅಂಚತ್ತು. ಸಾಧಾರಣ ಮಾಸ್ ನಕ್ಲು ಬಂದ 4 ಗಂಟೆ ಲೆಕ್ಕದು ಕೆಲಸ ಮಾಡ್ಬಿಡು ಅವು ಪೆತ್ತದ ಸೇವೆ ಮಾಡ್ಬಿಡು ನಕ್ಲು ಒಂತೆ ಸೋಮಾರಿ ಆಂಡಲ ಮಲ್ತು ಅಂತಾರೆ ಕೆಲಸ ಮಾಡ್ತಾರೆ ಬುಡ. ಬಹುಶಃ ಈರ್ ಪಂಪಿನ ತೂನಾಗ ಈರ್ನ ಈ ಆರೋಗ್ಯದ ಪಿರೋಡು ಈರ್ನ ಯಶಸ್ಸದ ಪಿರೋಡು ಈರ್ನ ಯಜಮಾನಿನ ಪಾತ್ರ ಭಾರಿ ಮಲ್ಲ ಉಂಡು ಒಂದೆಲ್ಲ. ಖಂಡಿತ ಉಂಡು. ಐಕ್ ಎರಡು ಪಾತ್ರ ನೆಚ್ಚಿ ಒಂಜಿ ಅಲ್ಲಿನ ಗೈಡೆನ್ಸು ಬೊಕ್ಕೊಂಜಿ ಪ್ರೀತಿ. ಆ ಜಂದಿನ ಪ್ರೀತಿ ಏಪೋಗ್ಲ ಆ ಮಂಟೆ ಲಕ್ಕಿ ಬಂಡತ್ತೇನು ಯಾನು ಭಾರಿ ಲಕ್ಕಿ ಆ ಮಟ್ಟಿಗೆ. ಸರ್ ಇತ್ತೆ ಈರ್ ದುಮ್ಮಿ ಅನೆಕಡರ ಪಂಡೆ ಒಂಜಿ ನಿಮಿಷಲ ಮನ್ಪಂದೆ ಕುಲುನಾರತ್ ಇತ್ತೆ ನಿವೃತ್ತ ಜೀವನಡು ಇತ್ತೆ ದಾಲೇಜಿ ಇತ್ತೆ ಬಂಗಂದ ಶಸ್ತ್ರ ಸನ್ಯಾಸ ಬಂಗಂದ ಆಪುಜೆ ಆತಿ ಒಂದು ಕೆಲಸ ಮಾಡ್ತು ಅಂತೀರ ಆಪುಜಿ ದೈಹಿಕ ಶಕ್ತಿ ಲಜ್ಜಿ ಕಂಚನ ಸಂದರ್ಭ ಕಡಿಮೆ ಆತನ ಇತ್ತೆ ಬೊಕ್ಕಿತ್ತೆ ರಾಯರ್ ಬರ್ಪೇರು ರಘುರಾಮ್ ರಾಯರ್ ಎಂಕ್ಲು ಪಾತೆರೋ ಒಂದು ಕುಲ್ಲುವ ಕುಡಂಜಿತ್ತೆ ಈರ್ನ ಬಗೆಟ್ ಕೇಂಡೆ ಆಧ್ಯಾತ್ಮದ ಬಗೆಟ್ ವಿಶೇಷವಾದ ಈರು ಒಂದೊಂದುಲ್ಲಾರಂಚಿ ಒಯ್ತೊಂದುಂಡು ಆಧ್ಯಾತ್ಮ ಅವು ಹತ್ತೊಂಬತ್ತು ಪೂಜಾನ ಲೇಪಂಡ ಎನ್ನ ಪಪ್ಪಡ್ ಬತ್ತಿ ನಾವು ಆರು ಪುರಾ ದೃಷ್ಟಿ ಕೂಡ ಎಂಕ್ಲನೇ ದೇವಸ್ಥಾನ ಉಂಟು ಸಿದ್ಧಿವಿನಾಯಕ ದೇವಸ್ಥಾನ ಅಂದೆ ಅವರು ಪಂಚಪೂಜೆ ಅವಡು ಆದಿತ್ಯ ಅಂಬಿಕಾ ವಿಷ್ಣು ಗಣನಾಥೋ ಮಹೇಶ್ವರ ಅಂದೆ ಐಂದೇವರು ಪೂಜೆ ಅವಡವಳು ಅವಳೇ ನಮ್ಮೆರೇ ಪೂಜೆ ಉಂಟು ಫಸ್ಟ್ ಐದು ಕಾರಿಗೆ ತಿರುವಿಂದ ಯಾನ್ ಎಂಕ್ ಮಂತ್ರಗಳ ಯಾನ್ ಮಾಡ್ತೊಂದಿತ್ತೆ ಇತ್ತೆ ಮೆಗ್ಗಿ ಮಾಡ್ತೊಂದು. ಆಧ್ಯಾತ್ಮ ಬೊಕ್ಕ ಆರೋಗ್ಯ ಒಂದು ಎಂಚ ಆಧ್ಯಾತ್ಮ ಮಹಾಮಲ್ಲ ಸಂಗತಿ ಅಂತ ಆಲೋಚನೆ ಆರೋಗ್ಯ ತಾಳೆ ಗುಲ್ಲೆ ಆತಿ ಮತ್ತೆ ಶುಗರು ಮತ್ತು ಮತ್ತೊಂತೆ ಸಫರ ನೀರು ಕಲ್ಪಾದಿನ ಶಿಷ್ಯರ್ನ ಕುಲು ಇನ್ನು ಮಲಮಲ್ಲ ಸ್ಥಾನಡು ಒಳ್ಳೆ ಅಕಲೆಂತೂ ಗಿರಿಗೆ ಎಂಚ ಖುಷಿ ಆಪುಂಡು ಖುಷಿ ಆಪುಂಡು ನಿಜವಾಗ ಖುಷಿ ಆಪುಂಡು ಎಂಕ್ಲು ಕಲ್ಪನ ಸಾರ್ಥಕ ಅಂದು ಕೆಲವು ಬರ್ಪೇರು ಅಪರೂಪ ಬರ್ಪೇರು ಬೊಂಬೆ ಬರ್ಪೇರು ದುಬೈ ಬರ್ಪೇರು ಮತ್ತು ಪಾತ್ರೆದು ಹೋಗ್ಪೇರು ಒಂಜಿ ಇಂಚ ಪರಿವರ್ತನೆ ಬನ್ಪಿನವು ಜಗತ್ತದ ನಿಯಮ ಅಂತ ಶ್ರೀಕೃಷ್ಣ ಪರಮಾತ್ಮನೆ ಆವಡೆವು ದುಂಬುಡು ಗುರುಕುಲ ಇತ್ತ ನೀಡ್ತಕ್ಕ ಒಂಜಿ ವ್ಯವಸ್ಥೆ ಬದಲಾಂಡ್ ಇತ್ತೆ ಕುಡಲಾತ್ ತಿರ್ತು ಪೋವೊಂದುಂಡು ಶಿಕ್ಷಣ ವ್ಯವಸ್ಥೆ ಅಂತ ಬನ್ಪೇರು ಈ ಒಂಜಿ ಗುರು ಆದ ಪೂರ ಉಂಡು ಶಿಕ್ಷಣ ವ್ಯವಸ್ಥೆ ಎಲ್ಲ ದಾಲ ಹಾಳಾತಿಜಿ ಆತಿ ನಮ್ಮ ಆ ಶಿಕ್ಷಣ ವ್ಯವಸ್ಥೆಯನ್ನು ನಮ್ಮ ಪರಿಪಾಲನೆ ಸೋತದ ಸೋತ ಬಣ್ಣ ಬೊಡ್ಚಿತ್ತು ಊಲ ಬೊಡ್ಚಿ ಆ ಟೈಪ್ ಬರೇ ಕಮರ್ಷಿಯಲ್ ಖಾಲಿ ಒಂಜಿ ಕೆಲಸ ಹೋಗುವಾಡದ ಕಲ್ಪನಂಚಿನ ಸ್ಥಿತಿ ನಮ್ಮಲ್ಲ ಅಂದು ಜ್ಞಾನ ಮುಖ್ಯ ಅತ್ತು ಅಂದ ಸರ್ ಒಂದು ಈರ್ನ ದೃಷ್ಟಿ ಎನ್ನ ದೃಷ್ಟಿಡು ಜ್ಞಾನ ಮುಖ್ಯ ಅಂಡ್ ಇತ್ತದ ಕಾಲ ಸರಿಯಾದ ಬದಲಾವಣೆ ಒಂದು ಆ ಒಂದು ಪೋಪುಂಡು ಉಪಾಯ ಜನಕ್ಕೆ ನಮ್ಮನ್ನು ಬದುಕಡತಿ ಖಂಡಿತ. ಅದಕ್ಕೆ ಬಂತೇವೆ ಈಗ ಪರಿವರ್ತನೆ ಸಂಸಾರೇ ಮೃತಕೋವ ನಜಾಯತೆ ಎಂದು ಈ ಸಂಸಾರದ ಪರಿವರ್ತನೆ ಒಂದು ಪೋಪುಂಡು ಐದು ಹುಟ್ಟು ಸಾವು ರಡ್ಲ ಉಂಡು ಉದಾಹರಣೆ ಆಯ್ತು ನಡ್ತೊಂದು ಪೋಪುಂಡು ಆತಿ. ಗುಟ್ಟವರು ಲಿಮಿಟ್ ತಿನ್ನೋದು, ಯಾವುದು ಹೆಚ್ಚು ತಿನ್ನೋದಿಲ್ಲ ಒಂದು. ಮತ್ತು ಯಾವಾಗಲೂ ತಲೆ ಬಿಸಿ ಅಂತೂ ಮಾಡೋದೇ ಇಲ್ಲ. ಮತ್ತು ನಾವಿಬ್ಬರು ಖುಷಿಯಲ್ಲೇ ಇದ್ದೇವೆ. ಮತ್ತು ಹಣದ ಬಗ್ಗೆ ಯೋಚನೆ ಇಲ್ಲ ಅವರಿಗೆ. ಇವತ್ತಿದ್ದು ಇವತ್ತಿಗೆ, ನಾಳೆದು ನಾಳೆ, ನೀನು ಯಾಕೆ ಯೋಚನೆ ಮಾಡ್ತಿ ಕೇಳ್ತಾರೆ. ಇಷ್ಟವಾದ ಗುಣ ಅವರು ಸೀದಾ, ಮೋಸ ಇಲ್ಲ, ಕಪಟ ಇಲ್ಲ, ಅದೇ ನನಗೆ ತುಂಬ ಇಷ್ಟ ಆಗಿತ್ತು. ಮತ್ತು ಇದ್ದವರಿಗೆ ದಾನ ಧರ್ಮ ಮಾಡಬೇಕು ಹೇಳ್ತಾರೆ, ನಮ್ಮಿಂದ ಅದು ಆಗಿದ್ದು. ಮಕ್ಕಳಿಗೆ ಎಜುಕೇಷನ್ ಓದಿಸುವುದೆಲ್ಲ ನಾನೇ ಓದಿಸ್ತಿದ್ದೆ. ಬರ್ತಿತ್ತು. ಇವ್ರು ಬಂದು ಸಿಟ್ಟು ಮಾಡಿದೆ, ಇವರಿಗೆ ಒಬ್ಬ ನನ್ನಿಂದ ಹೆಚ್ಚು ಇವರಿಗೆ ಸಿಟ್ಟು ಬರ್ತಿತ್ತು. ಅದಕ್ಕೆ ಸುಮ್ಮನೆ ಬಿಡ್ತಿದ್ದೆ, ನಾನು ಮಾತಾಡ್ತಿರ್ಲಿಲ್ಲ. 10 ಗಂಟೆಗೆ ಲೆಕ್ಚರ್ನೆಲ್ಲ ಕರ್ಕೊಂಡು ಬರ್ತಿದ್ದರು ಕಾಫಿಗೆ. ಕಾಫಿ ಮಾಡಿ ಕೊಟ್ಟರೆ ಅದು ಬಂದವರಿಗೆ ದೋಸೆ ಮಾಡಿಕೊಡು ಹೇಳ್ತಿದ್ರು. ಆಯಿತು, ಮಧ್ಯಾಹ್ನ ಊಟ ಮಾಡೋದು, ಸಂಜೆ ಖಾಲಿ ಕಾಫಿ ತಿಂಡಿ ಇಲ್ಲ, ಮತ್ತು ರಾತ್ರಿ ಊಟ ಅಷ್ಟೇ. ಮತ್ತು ಯಾವ ತಿಂಡಿ ಸಹ ಡೈಲಿ ತಿಂತಿರಲಿಲ್ಲ. ಹಾಗೆ ಈ ಹೆಲ್ತ್ ಇರಲಿಕ್ಕೆ ಕಾರಣ ಅವರೇ, ಅವರ ಇದನ್ನು ಅವರೇ ನೋಡಿಕೊಳ್ತದ್ದು. ಹೀಗೆ ಒಳ್ಳೆ ಗುಣವೇ ಅವರನ್ನು ಅವರ ಮೇಲೆ ತಂದದ್ದು. ಹೀಗೇ ಇರಲಿ ಅವರಂತ ಹೇಳ್ತಾ ಇದ್ದೇನೆ ನಾನು. ಆದಷ್ಟು ಸಮಾಜ ನಮ್ಮಿಂದ ಆದದ್ದು ಕೊಡಬೇಕು. ನಮ್ಮ ಗೆಳೆತನ ಸಾಧಾರಣ ಒಂದು 40 ವರ್ಷ ಅಂತ, 30-40 ವರ್ಷ. ಯಾಕೆಂದರೆ ನಾನು ನನ್ನ ಹೆಚ್ಚಿನ ಕ್ಯಾರಿಯರೆಲ್ಲ ಬೇರೆ ಬೇರೆ ಕಡೆಯಲ್ಲಾಗಿದೆ. ನಾನು ಭಂಡಾರ್ಕರ್ಸ್ ಕಾಲೇಜಿನಲ್ಲಿ 25 ವರ್ಷ ಅಲ್ಲಿ ಇಂಗ್ಲೀಷ್ ಪ್ರೊಫೆಸರ್ ಆಗಿದ್ದೆ, ಕುಂದಾಪುರದಲ್ಲಿ. ಅಲ್ಲಿಂದ ಮತ್ತೆ ಟ್ರಾನ್ಸ್ಫರ್ ಆಗಿ ಗೋವಿಂದಾಸ್ ಕಾಲೇಜಿಗೆ ನಿವೃತ್ತರಾಗುವ 3.5 ವರ್ಷ ಇಲ್ಲಿ ಸರ್ವಿಸ್ ಮಾಡಿ ಇಲ್ಲಿ ನಿವೃತ್ತರಾದೆ. ಆದರೆ ಇವರಿಗೂ ಮತ್ತು ನನಗೂ ಆ ಪರಿಚಯ ಭಾಳ ಹಿಂದೆ ಆಗಿತ್ತು. ಯಾಕಂತ ಹೇಳಿದರೆ ನಮ್ಮ ಇಂಗ್ಲೀಷು ಇದು ಈ ಪೇಪರ್ ವ್ಯಾಲ್ಯೂಯೇಷನ್ನಲ್ಲಿ ನಾವೆಲ್ಲ ಓಟಾಗ್ತೇವೆ. ಆವಾಗ ಭಾಳ ಹತ್ತಿರದಿಂದ ನಾವು ಒಬ್ರನ್ನೊಬ್ರದೆಲ್ಲ ಎಲ್ಲರನ್ನು ಸಾಧಾರಣವಾಗಿ ನಾವು ಮಾತಾಡಿಸಿಕೊಂಡು ಅವರವರ ಸ್ವಭಾವಕ್ಕೆ ಸರಿಯಾಗಿ ಚೆನ್ನಾಗಿ ಪರಿಚಯ ಆಗಿತ್ತು. ನಾವು ಬಂದ ಕೂಡಲೇ ಇವರನ್ನು ಕೇಳ್ತಿದ್ದೆ. ಅವರು ಹೇಗೂ ಇದು ನಮ್ಮ ಊರಿನವರು, ನಾನು ಅಲ್ಲಿದ್ದರೂ ಕೂಡ ನಾನು ಇದೇ ಬೈಕಂಪಾಡಿಯವನು, ಇದೇ ವಿದ್ಯಾದಾಯಿನಿ ಹೈಸ್ಕೂಲ್ನಲ್ಲಿ ಕಲಿತವನು, 4ನೇ ಬ್ಯಾಚಿನಲ್ಲಿ ಪಾಸಾದವನು ಹೈಸ್ಕೂಲ್ನಲ್ಲಿ. ಹಾಗಾಗಿ ಈ ಊರಿನವರಾದ ಕಾರಣ ಇವರು ನಮ್ಮ ಊರಿನ ಕಾಲೇಜಿನಲ್ಲಿ ಇದ್ದಾರೆ ಅಂತ ಹೇಳಿ ನಾನು ಇವರ ಹತ್ರ ಯಾವತ್ತೂ ಮಾತಾಡಿಕೊಂಡು ಇರ್ತಿದ್ದೆ. ಯಾಕಂದರೆ ಹೆಚ್ಚಿನ ನಮ್ಮ ಇಲ್ಲಿಯ ಅಧ್ಯಾಪಕರದ್ದು ನನಗೆ ಹೊರಗಿನವರೆಗೆ ಪರಿಚಯ ಇತ್ತು. ಹೌದು, ಅಲ್ಲಿ ನಾನು ಮೊದಲು ಸೇರಿದ್ದೆ. ಹಾಗಾಗಿ ಒಳ್ಳೆಯ ಗೆಳೆತನವಾಗಿ ನಮಗೆ ತುಂಬ ಸಂದರ್ಭಗಳು ಬಂದಿದ್ದು. ಆ ದೇಹದ ಅಸ್ತಿತ್ವವನ್ನೇ ಒಂದು ಮುಖ್ಯ ಅಂತ ಭಾವಿಸುವುದಿಲ್ಲ. ನಾನು ಈ ದೇಹವೇ ಅಲ್ಲ, ಆ ದೇಹದ ಒಳ ಮನಸ್ಸೂ ಅಲ್ಲ, ಮನಸ್ಸಿನ ಆಚೆಗೆ ಒಂದು ಚೈತನ್ಯ ಉಂಟು. ಆ ಚೈತನ್ಯವೇ ಎಲ್ಲ ಕೆಲಸವನ್ನು ಮಾಡೋದು. ಆ ಚೈತನ್ಯ ಎಲ್ಲರಲ್ಲಿಯೂ ಉಂಟು, ಪ್ರತಿಯೊಬ್ಬರಲ್ಲಿಯೂ. ನಾನು ಇದ್ದೇನೆ ಅಂತ ಹೇಳುವಂಥದ್ದು ಆ ನಾನು ಎಂಬ ಅದು ಚೈತನ್ಯದ ಘೋಷಣೆ ಹೊರತು ಆ ವ್ಯಕ್ತಿತ್ವದ ಘೋಷಣೆ ಅಲ್ಲ. ಆದ ಕಾರಣ ನಾನು ಅಂತ ಪ್ರತಿಯೊಂದು ಮನುಷ್ಯ, ಪ್ರತಿಯೊಂದು ಜೀವಿಯ ಮನಸ್ಸಿನಲ್ಲಿ ಬರುವಂಥ ಆ ನಾನು, ಅದುವೇ ಪರಮಸತ್ಯ. ಅದಕ್ಕೆ ಯಾವುದೇ ಬಂಧನಗಳಿಲ್ಲ. ಆದರೆ ನಾನು ಹೋದೆ, ನಾನು ಬಂದೆ ಅಂತ ಹೇಳುವಂಥ ವ್ಯಕ್ತಿತ್ವದ್ದು ಒಂದು ಆರೋಪಿತವಾದ ವ್ಯವಹಾರಕ್ಕೆ ಉಪಯುಕ್ತವಾದಂಥ ಒಂದು ಈ ಜೀವನ ನಾಟಕಕ್ಕೆ ಬೇಕಾದ ಒಂದು ಪಾತ್ರವೇ ಹೊರತು ಅದಕ್ಕೆ ನಿಜವಾದ ಅಸ್ತಿತ್ವ ಇಲ್ಲ. ಆದ ಕಾರಣ ನಿಜವಾದ ಅಸ್ತಿತ್ವ ಇರೋದು ಒಂದೇ ನಾನು, ಇಡೀ ವಿಶ್ವದಲ್ಲಿ ಒಂದೇ ಚೈತನ್ಯ ಇರೋದು, ಕಣ ಕಣದಲ್ಲಿ ಅದೇ ಇರೋದು, ಎರಡನೇದು ಇಲ್ಲವೇ ಇಲ್ಲ ಎಂಬವಂಥ ಆ ನಿಲುವಿಗೆ ಇದನ್ನು ಪ್ರತಿಯೊಬ್ಬನೂ ಕೂಡ ತನ್ನ ಮನಸ್ಸಿನಲ್ಲಿ ವಿಚಾರಗಳು ಇಲ್ಲದಾದಾಗ ಅವನಿಗೆ ತಕ್ಷಣಕ್ಕೆ ಅದು ಗೋಚರವಾಗುವಂಥ ಸತ್ಯ. ಅವರೇ ಹೇಳಿದಂತೆ ಈಗ ನಾನು ಕೇಳಿಸಿಕೊಂಡ ಹಾಗೆ ಆ ಸಂಸ್ಕಾರದಿಂದಲೇ ಬಂದಿರಬೇಕು. ಯಾಕೆಂದರೆ ಅವರ ಆ ಗಾಣಮೂಲೆಯ ಅಲೆಯ ಆ ಸಂಸ್ಕಾರ ಬಂದಿರಬೇಕು. ಹಾಗಾಗಿ ಅವರು ಇದನ್ನು ಅವರಿಗದು ಸಹಜವಾಗಿಯೇ ಒಂದು ರೂಢಿಸಿಕೊಂಡು ಬಂತು. ಹಾಗಾಗಿ ಅವರ ಸಹಜ ಸ್ವಭಾವದ ಒಂದು ಭಾಗವೇ ಅಂತ ನನಗೆ ಅನಿಸ್ತದೆ. ಬೇರೆ ನಾವಿಲ್ಲಿ ಇಲ್ಲಿಗೆ ನಾವು ದಿನ ಈಗ ನಿವೃತ್ತರಾದ ನಂತರ ನಾವು ಸಾಮಾನ್ಯವಾಗಿ ಇಲ್ಲಿ ಇವರ ಕುಟುಂಬದೊಡನೆ ಭಾಳ ಆತ್ಮೀಯವಾಗಿ ಬೆರೀಲಿಕ್ಕೆ ಅನುಕೂಲ ಆಯಿತು, ನನಗೂ ಅನುಕೂಲ ಆಯಿತು. ಯಾಕೆಂದರೆ ನನ್ನ ಮಿಸಸ್ ತೀರಿ ಹೋಗಿ ಸುಮಾರು ಭಾಳ 30 ವರ್ಷದವರೆಗೆ ಆಯಿತು. ಹಾಗಾಗಿ ನನಗಿಲ್ಲಿ ಧಾರಾಳವಾಗಿ ಸಮಯವೂ ಸಿಗ್ತದೆ. ಮತ್ತು ಇಲ್ಲಿ ಈ ಇವರ ಜೊತೆಯಲ್ಲಿ ಇವರಿಗೂ ಇವರ ಮಿಸಸ್ ಇಬ್ಬರು ಕೂಡ ನಮಗೆ ಭಾಳ ಮತ್ತು ಇವರ ಮಕ್ಕಳು ಕೂಡ ತುಂಬ ಆತ್ಮೀಯತೆಯಿಂದ ವರ್ತಿಸುವುದರಿಂದ ನನಗೆ ಭಾಳ ಒಂದು ಸಮಯ ಕಳೆಯಲಿಕ್ಕೆ ಅನುಕೂಲ ಆಗ್ತದೆ. ಮತ್ತು ಎಲ್ಲ ವಿಷಯವನ್ನು ನನಗೆ ಗೊತ್ತಿದ್ದನ್ನು ನಾನು ಹೇಳ್ತೇನೆ, ಇವರಿಗೆ ತಿಳಿತದೆ, ಇವರ ಮಕ್ಕಳು ಕೂಡ ನನಗೆ ಒಳ್ಳೆಯ ರೀತಿಯಲ್ಲಿ ಸ್ಪಂದಿಸ್ತಾರೆ. ಹಾಗಾಗಿ ಒಂದು ನಮ್ಮದೇ ಮನೆ ಎಂಬ ಹಾಗಾಗಿ ಅಥವಾ ನಮ್ಮ ಮನೆಗಿಂತಲೂ ಹೆಚ್ಚು ಎಂಬಂಥ ರೀತಿಯಲ್ಲಿ ಆಗಿದೆ ಅಂತ ಹೇಳ್ಬೋದು ಖಂಡಿತವಾಗಿ. ಇಡೀ ಸುರತ್ ಕಲಡಿ ಯಾವ ಆ ರಿಕ್ಷಾದ ವಾ ಬಸ್ ಸ್ಟ್ಯಾಂಡ್ the ರಿಕ್ಷಾದ ಕಂಡಕ್ಟರ್ ಕೆಂಡಲ ಜಿ ಎಮ್ ಆರ್ ಸರ್ನ ಇಲ್ಲಿ ಬಂಡಣ ಅಕ್ಲಕ್ಕೆ ಅಂತ ಹೋಜಾವೇರೆ. ರಡ್ನೇದಾದ ಬಂಡ ಓಲು G M R sir ಅವ್ರನ್ನ ಕುಟುಂಬ ಉಂಡ ಅವಳು ಪಾಸಿಟಿವ್ ಎನರ್ಜಿ ಬರೋದುಂಡು. ದಾಯೆಪಂಡ ಕರಿನ ಏತೋ ಸಮಯ ಹಿಡ್ದು ಎಂಕಲ್ ಮುಲ್ಪ ಬ್ರಹ್ಮಕುಮಾರಿ ಎಂಕಲ್ ಇನ್ಸ್ಟಿಟ್ಯೂಷನ್ ಒಂಜಿ ಆರ್ ಬಾಡಿಗೆಗೆ ಇಲ್ಲು ಕೊಡ್ತೀರಿ. ಒಂಜಿ 10 12 ವರ್ಷದಿಂಚ ಎಂಕಲ್ ನೆಟ್ಟಿಡುಲ್ಲ ಅಕಲ್ಲ ಇಂಚಿ ಇಪ್ಪ ಒಂಜಿ 2 ವರ್ಷಡ್ ಒಂಜಿ ಒಂತೆ ದಿನ ಮುಲ್ಪ ಉಪ್ಪೇರು ಬೊಕ್ಕ ಅಕಲ್ನ ಅನಾರೋಗ್ಯ ನಿಮಿತ್ತವಾದ ಜೋಕುಲ್ನ ಕೈತಲ್ ಉಪ್ಪೇರು. ಏಪ ಬರ್ಪೀರಿಂದ ಈ ಊರ್ದಕಲ್ ಕಾತುಕುಲುನಿ ಮೆಕ್ಕಲ್ನ ಇಲ್ಲು ಓ ಬಾಕಿಲ್ ಓಪನ್ ಉಂಡದಾಂಡ ಬರಿತಲ್ಲ ದಕ್ಕಲು ಮಾತ ಬರ್ತದೆ ಮೆಕ್ಕಲ್ನ ಬಗ್ಗೆ ಪಾತಿರ್ದು ಖುಷಿ ಇಟ್ಟು ಬೊಕ್ಕ ಈ ಫ್ಲ್ಯಾಟ್ ಬದುಕು ಅಕ್ಲೆಗ್ ಆತ್ ಒಂಜಿ ಇಷ್ಟ ಇಜ್ಜಿ ಇಂಚಿನ ಒಂಜಿ ಜಾಲು ಇತ್ತಿನ ಇಲ್ಲು ಮುಲ್ಪ ಒಂಜಿ ತಿರ್ಗುನ ಬತ್ತಿನ ಒಂಜಿ ಪಾತಿರ್ನ ಭಾರಿ ಒಂಜಿ ಖುಷಿತ ಒಂಜಿ ಬದುಕು ಮೆಕ್ಕಲ್ ನಿಜವಾದ್ಲ role model the so called ಅಂತ ಪನ್ಪಾತ ನಮ್ಮ ಬಹುಶಃ ಎನ್ನ ಅಭಿಪ್ರಾಯದ ಪ್ರಕಾರ ಮೇಕಲ್ ರಡ್ ಜನ ರೋಲ್ ಮಾಡೆಲ್ಸ್. ಗುರುಕುಲ ಪದ್ಧತಿದ ಆ ಟೈಮಿಗುಲ ಇತ್ತೆಗುಲ ಅಜ ಗಜಾಂತರ ಪಂಡ ಅಜ ಗಜಾಂತರ ಅಪಗದ ಟೈಮ್ಡು ಗುರು ಪಂಡೆಂಡ ಆಯ್ ಬತ್ತೆ ಪಂಡೆಂಡ ವಿದ್ಯಾರ್ಥಿಲು ಪಾರುನಿ ಇತ್ತಂಚತ್ತು ವಿದ್ಯಾರ್ಥಿ ಇಲ್ಲ ಗುರುಕುಲ ಒಟ್ಟಿಗೆ ಬಾರುಡು ಕುಲ್ದು ಪಾಡು ನಂಚಿನ ದಿನ ಐಕ್ ನಮ್ಮ ಐಕ್ ಕಂಪ್ಯಾರಿಸನ್ ಕೊರಿಯರ ಬಲ್ಲಿ ಆ ಕಂಪ್ಯಾರಿಸನ್ ಕೊರ್ಪುನ ತಪ್ಪು ಅಂದ ಎನ್ನ ಅಭಿಪ್ರಾಯ. ಬೊಕ್ಕ ಮೇಕಲ್ ನಿವೃತ್ತಾಯನ ಮಾತ ಪ್ರೊಫೆಸರ್ ನಕಲೆ ಬಯ್ಯಡ 5 ಗಂಟೆರ್ದು ಬೊಕ್ಕ ಗೋವಿಂದಾಸ್ ಕಾಲೇಜ್ದ ಅಲ್ಪ ಒಂಜಿ ಗ್ರೌಂಡ್ ಉಡೋರ ಮೀಟಿಂಗ್ ಆರುಂಡು ಮೇಕಲ್ನ ಬೊಕ್ಕ ಅಕಲ ಮಾತ ವಿಚಾರಗಳೇನು ಅಕಲ ಹಂಚೊಂದು ಅಕಲ ಅಕಲ ಜ್ಞಾನ ದಿಂಜಿದು ಬರ್ತದೆ. ಐನ್ ಬೊಕ್ಕ ಮನದಾನಿ ಐತ ಬಗ್ಗೆ ಡಿಸ್ಕಷನ್ ಉಂಡು. ಐನ್ ಬಾತಿರ್ದು ಬಯ್ಯನಗ ಕತ್ತಲೆ ಅವಡು ಕತ್ತಲೆ ಆಯ್ನ ಇಡ್ಬೇಕನೆ ಒರಿಯೊರಿ ಒರಿಯೊರಿ ಪಿದಾಡ್ದು ಅಕಲ್ ನಕಲ್ನ ಜಾಗಡ್ ಬೋಪೇರು ಅಕಲೆ ಐಟ್ ರಘುರಾಮ್ ಸರ್ಲ ಉಳ್ಳೇರು, ಪಿ ಕೆ ಮೊಯ್ಲಿಲ ಉಳ್ಳೇರು, ನಮ್ಮ G M R ಸರ್ಲ ಉಳ್ಳೇರು. ಇತ್ತೆ N I T ಕೆದ ಕೆಲವೊಂಜಿ ಮಲ್ಲ ಮಲ್ಲ ಆಫೀಸರ್ಸ್ ನಕಲ IT ಇತ್ತದು ಅಕಲ್ನೊಟ್ಟಿಗೆ ಕುಲ್ಲುನ ಪಂಡಿನ ಬೇತ ದಾಲ ವಿಚಾರ ಬರ್ಪುಜಿ. ಇನ್ನಿತ ರಾಜಕೀಯ ವಿಷಯದ ಬತ್ತಿನ ಎಲ್ಲಿಯ ಪುರ್ಕಟ್ ಬಾಲೆ ಅಲ್ಪ ಮುಟ್ಟಲ ವಾ ರೀತಿದ ಬದಲಾವಣೆ ಇತ್ತದ ಒಂಜಿ ಎಲೆಕ್ಟ್ರಾನಿಕ್ ಆತಂಡೆ ಪನ್ಪುನ ಮಾತ ವಿಚಾರದ ಬಗ್ಗೆಲ ಜಿಂದಿ ದಿನ ದಿಂಜಿ ದಿನ ಜ್ಞಾನ ಈ ಮಾತ ದಿಗ್ಗಜರಡ ಉಂಡು. ಐಕೋಸ್ಕರ ಯಾನೆ ಈ G M R ಸರ್ನ ದಾದ ಒಂಜಿ ಇತ್ತೆ ಇನ್ನಿತ ಇಂಟರ್ವ್ಯೂ ದೊತ್ತೊಂದರ ಖಂಡಿತವಾದ್ಲ ಒಂದು ಮಸ್ತ್ ಜನಕ್ಕೆ ಇನ್ಸ್ಪೈರ್ ಆಪುಂಡು. ಬೊಕ್ಕ ಆ ಪಾಸಿಟಿವ್ ಎನರ್ಜಿ ದಾದಾ ಪನ್ಪುನ ನಿಜ ಅನುಭವ ಎಂಕ್ಲೆಗ್ ಮಾತೆರೆಗ್ಲ G M sir G M R sir ಬೊಕ್ಕ ಅರ್ನ ಫ್ಯಾಮಿಲಿ ಹಿಡ್ದು ತಿಕ್ಕದಿಂಡು ಪಂಡು ಅಕ್ಲೆಗ್ ಶುಭ ಹಾರೈಸಿ. ಸರಿ, ಈ ಪೊರ್ತುಡು ಇತ್ತದ ಒಂಜಿ ವ್ಯವಸ್ಥೆ ಅಂತೂನಗ ಎಂಚ ಒಂದುಂಡು ಜನಕುಲು ಇತ್ತದ ಜೋಕುಲು ಇತ್ತದ ಜೋಕುಲು ಮೇನ್ ಅಕ್ಲ ಪ್ರಾಬ್ಲಮ್ ಬಂದಾಕ್ಲಿಗೆ ಸರಿಯಾದ ಮಾರ್ಗದರ್ಶನ ಇಚ್ಚಿ ಈ ಜನರೇಷನ್ ಪನ್ಪಿನಕುಲ್ಲ ಜರ್ ಬಹುಶಃ ಪಂಡ ಕೇನ್ನಕುಲ್ಲ ಜೋಕುಲು ಕೇನ್ನಕುಲ ಇಚ್ಚಿ ರಡ್ಲ ಇಚ್ಚಿ ಪಂಪಿನಕುಲು ಇಜ್ಜಿ ಕೇನ್ನಕುಲು ದುಂಬೆ ಇಚ್ಚಿ ರಡ್ಲ ಇಚ್ಚಿ ಅಂಚ ತುಪ್ಪನಾಗ ಏರು ಏರನ್ನ ದೂರ ಲೆಕ್ಕ ಇಚ್ಚಿ ಅವು ಅಪ್ಪಮ್ಮ ಆವಡು ಸಮಾಜ ಆವಡು ಅಥವಾ ಇದೇ ಕಲ್ಪನೆ ಟೀಚರ್ಸ್ ಆವಡು ಏರು ಏರನ್ಲ ದೂರಿನ ಪರಿಸ್ಥಿತಿ ಇಚ್ಚಿ ಅವು ಒಂಜಕ್ಕೊಂಜಿ ಹೊಂದಿಕೆ ಆಪುಜಿತ್ತೆ ಅದಾಯನ ಗೊತ್ತಿಜ್ಜಿಂಕ್ ಸರ್ ಏತ್ ಪೊರ್ತು ಗೀರ್ ಜಪ್ಪೋರ್ ಕಾಣ 5 ಗಂಟೆ ಲಕ್ಕೋರ್ ಅಂದು ಬಂಟಾರ ಅಂದ್ ಏತ್ ಪೊರ್ತು ಜಪ್ಪೋರ್ ಜಪ್ಪು ನೋಟ ದಾದ ಇರ್ನ ಪುಸ್ತಕ ಓದುನ ಅಂಚಪುರದಲ್ಲ ಪುಸ್ತಕದ ಅಂತ ಬಿಡ್ತೈತೆ ದುಂಬ ಅಂತ ಮರಲಿತ್ತುಂಡು ಇತ್ತ ಪುಸ್ತಕ ಬಿಡ್ತೆ ಟೀ ತೂಪೆ ಎಂಕ್ಲು ಪಾತ್ರೆ ಒಂದು ಕುಳ್ಳುವ ರೆಡಿ ಜನ ಎಂಚರಂಡಲ್ಲ ಜೋಕುಲು ಬತ್ತೇನ ಫುಲ್ ಎಂಗೇಜ್ ಇದೆ. ಬಹುಶಃ ಎರಡು ಕೂಡ ನಾನು ಕೇಂದ್ರ ಬೇಕು ನತ್ತದ ಇತ್ತದ ಜವನೆರೆಗೆ ಜವನಿನ ಕಲೆಗೆ ಈರ ಪ್ರತಿಯೊಂದು ಈರ್ನ ಯಶಸ್ಸ ಪಿರೋಡು ಈರ್ನ ಯಜಮಾನ್ ತಂದು ಗುರ್ಕಾರ್ದಿ ಬಾರಿ ಮಲ್ಲ ಪಾತ್ರ ಅಂದ್ ಬಂಡರು ಅಂಜಿನ ಬಾರಿ ಅನ್ಯೋನ್ಯತೆ ನಿಕ್ಲ ಉಲ್ಲಾರ್ ಅಂಡ್ ಇತ್ತದ ವ್ಯವಸ್ಥೆ ಅಂತೂನ ಇತ್ತ ಬಗ್ಗೆ ಟೈಮ್ ಪನೋಡು ಒಂದಿಂಚಿ ಒಯ್ಟ ತತ್ತು ಬೂರೊಂದಲ್ಲಿ ಇತ್ತ ಜನಕುಲು ಸಂಸ್ಕಾರ ಇತ್ತ ಜೋಕ್ಲಿಗೆ ಸಂಸ್ಕಾರ ಕಲ್ಪಾದಿಜೀರು ಅಪ್ಪಮ್ಮಗೆ ಬಡ್ಚಿ ಫ್ರೀ ಬಿಡ್ತೀರಿ. ಆ ಫ್ರೀ ಬಿಡ್ನಾಡ ದಾನ ಪಂಡು ಬಂದಾಗ ಈ ಮರ ಜೋಕ್ಲಿಗೆ ಥಿಂಕ್ ಮಾಡ್ಬಿಡ ಶಕ್ತಿ ಕಮ್ಮಿ ಆಪುಂಡು ಒಂಜಿ. ಎರಡನೇದ ಆಗುಹೋಗುಗಳು ಏನು, ಸಮಾಜ ಹೇಗುಂಟು, ಉಳಿದವರು ಹೇಗಿದ್ದಾರೆ, ನಾವು ಹೇಗಿರಬೇಕು. ಹೆಚ್ಚನ್ಸಾರ ಹೆಚ್ಚನ್ಸಾರ ಇಚ್ಛಾನುಸಾರ ಇಚ್ಛಾನುಸಾರ ಅವು ಹಾಳು ಇಡೀ ಹಾಳತ್ತು ನೆಂಚ ಬಂದಾಗ ಜೋಕ್ಲಿನ ಇಚ್ಛಾನುಸಾರನ ಬೆಳೆಪಾದ ಜೋಕ್ಲಿಗೆ ಆತ ಫ್ರೀಡಮ್ ಕೊಡ್ತ ಆ ಫ್ರೀಡಮ್ ದಾನೆ ಇನ್ಯಾತನ ಬಂದಾಗ ಅಕ್ಲಿಗೆ ಗೊತ್ತುಜ್ಜಿ ಅಕ್ಲು ಒಲ್ಲೆರಂದು. ಎಂಗ್ಲ ಕಾಲಡು ಅಪ್ಪಮ್ಮ ಜೋರು ತೊಯ್ತೇರು, ಹಾಕೊಂದಿತ್ತೇರು, ಪಾಕ ಪೆಡ್ತಿಂಟೆ. ಖಂಡಿತ. ಅಂದ್ ಹೆಚ್ಚಿನ ಮಾದಿರ್ಲ ತಿಂತಾರೆ ಅಣ್ಣ, ಇನಿ ಅವು ಕಾಲ ಅಂಚಿನ. ಇನಿ ಕೈ ದತ್ತಂಡ ಕೈ ಪತ್ತುವೆ ಮಗೆ ಅಂಚ ಅಡಮುಂಟಾತಂಡು. ಖಂಡಿತ. ಇತ್ಯದ ಕಾಲ ಅಂಚ ಉಂಡು. ಏರ್ನ ದೂರ್ನ ಲೆಕ್ಕೆಜ್ಜಿ ಒಂಜಿ ಎಜುಕೇಷನ್ ಸಿಸ್ಟಮ್ ಹಾಳತ್ತಂಡು. ಒಂಜಿ ರಡ್ಡದ ಅಂಚಿನ ಬಂಡ ಆ ಸಾಮಾಜಿಕ ಕಟ್ಟುಪಾಡುಗಳು ಇಲ್ಲ. ಇನಿ ಒಂಜಿ ಸೊಸೈಟಿ ನಾವು ಉಪ್ಪುನಾಗ ಸೊಸೈಟಿದ ಕೆಲ ನಿಯಮಗಳುಂಡು. ಆ ನಿಯಮನ ಪಾಲಿಸೋದು ಪೋಡು ನಮ್ಮ ಒಬ್ಬ ಮಣ್ಣ ನಮಕ್ ಅಂಚನೆ ಉಂಡು. ಮದ್ಮೆ ಏತ್ ವರ್ಷ ಸರ್? ಮದ್ಮೆ ಅದು 1968 ಲೆಕ್ಕ ಪಾಡಿ. 51 ವರ್ಷ ಪಂಡ ಬಂಗಾರ ಬಲ ಆದ್ ಒಂಜಿ ವರ್ಷ ಬಂಗಾರದಂಚಿನ ಸಂಸಾರ ಉಳ್ಳೋರು ಯಾನ್ ಕೇನ್ಯ ಕಡೆ ಒಂದೇ ಕಾತ್ರೇನೆ. ಅಂತೆ. ಇನಿ 50 ವರ್ಷ ಬಿಡ್ದು 5 ದಿನನ ಒರೆಯ ಗೊರೆ ದೂರ ಆಪಿನಂಚಿತ್ತಿನ ಕಾಲೋಡು ನಮ್ಮವಲ್ಲ. ಎಂಕ್ ಪೊರ್ಲುಳ್ಳ. ಖಂಡಿತ. ಇರ್ನಂಚಿನ ಒಂಜಿ ಜೋಡಿ ತೂಪಿನಂಚಿತ್ತಿನ ಒಂಜಿ ಆತ್ ಜನಕ್ಲೆಗ್ ಮಾದರಿ ಆವಡು, ಪ್ರೇರಣೆ ಆವಡು. ದೇವರ ದಯಟು ಅಂಚಿನ ಉಳ್ಳ ಎಂಕುಲು ಸಾಧಾರಣ ಒಂಜಿ ಮಾದರಿದಲ್ಲಿ ಉಳ್ಳ. ಖಂಡಿತ ಖಂಡಿತ. ಎಂಕುಲು ಡಿಸ್ಪ್ಯೂಟ್, ಗಲಾಟೆ, ಶೌಟಿಂಗ್ ದಾಲಚಿ ಅಡ್ಜಸ್ಟ್ಮೆಂಟ್. ಖಂಡಿತ. ಯಾನ್ ಪಂಡ್ಲೆ ಕಾಲ್ಗೇನು ಆಳ್ ಪಂಡ್ಲೆ ಯಾನೆ ಮಿತ್ತು ಯಾನೆ ಮಲ್ಲಂದೆನ್ನಂಡ ಇತ್ತೆ ಆಪುಜಿ. ಅವಿಚಿ ಇತ್ತಿನ ಎಂಕ್ ಯಾನ್ ಹೆಂಗ್ ಉಪ್ಪುನಗ, ಕಾಲೇಜ್ ಲೆಕ್ಚರ್ ಆದ್ ಉಪ್ಪುನಗ ಯಾನೇ ಒಂಜಿ ಜನ ಎನ್ನಾತ್ ಇಂಗ್ಲೀಷ್ ಗೊತ್ತಿದ್ದ ಏರ್ಲ ಇತ್ತಿನ ತರೇಟ್. ಖಂಡಿತ. ಅಂಚ ಬತ್ತನ ಬಂಗ ಆಪುಂಡು. ಅಡೆ ಅಡೆಗೆ ಡೌನ್ ಅಂಡ್ ಡೌನ್ ಇಂಚ ಬತ್ತಿ ಬುಕ್ಕ ಡೌನ್ ಅಂಟವು ರಂಬ್ರ ಬತ್ತಿ ಬುಕ್ಕ ಅವು ಡೌನ್ ಅಂಡ್ ಅಹಂಕಾರ ಕಮ್ಮಿ ಅಂಡೆ. ಖಂಡಿತ ಖಂಡಿತ ಸರ್. ಇಂಚೆನೆ ಇರ್ನ ಜೋಡಿ ವೈವಾಹಿಕ ಜೀವನ ಅಂಚನೆ ದುಂಬತ್ತನಾಡು. ಅಂಚನೆ ಇರು 81ನೇ ವರ್ಷ ಉಳ್ಳಾರು. ಖಂಡಿತವಾದ 100 ವರ್ಷ ಆರೋಗ್ಯಪೂರ್ಣವಾದ ಆ ದೇವರಿಗೆ ಒದಗಾಡು ಬಂದೆ ಎಂಕುಲು ಇರಗ್ ಪ್ರಾರ್ಥನೆ ಮಲ್ಪ. ನಿಕ್ಲನ ಒಂಜಿ ಪ್ರೀತಿ ವಿಶ್ವಾಸ.